ಫೋಲ್ಡಿಂಗ್ ಬಾಗಿಲಿಲ್ಲದ ಖಾಸಗಿ ಬಸ್ಗಳಿಗೆ ಬ್ರೇಕ್. ಉಡುಪಿಯಲ್ಲಿ 15 ಬಸ್ಗಳಿಗೆ ದಂಡ, ಕೊನೆಯ ಎಚ್ಚರಿಕೆ. യൂണിറ്റി ഹോസ്പിറ്റൽ, 4 പതിറ്റാണ്ട് കാലത്തെ വിശ്വസ്ത സേവന പാരമ്പര്യവുമായി, അത്യാധുനിക സംവിധാനങ്ങളുമായി unity hospital, Mangalapuram. Phone 08242431555. Unity Hospital, expect life. ಪ್ರಯಾಣಿಕರ ಸುರಕ್ಷತೆಯನ್ನು ಗಮನದಲ್ಲಿಟ್ಟುಕೊಂಡು ಉಡುಪಿ ನಗರದಲ್ಲಿ ಸಂಚರಿಸುವ ಎಲ್ಲಾ ಖಾಸಗಿ ಬಸ್ಗಳಿಗೆ ಫೋಲ್ಡಿಂಗ್ ಮಾದರಿಯ ಬಾಗಿಲು ಅಳವಡಿಸುವುದನ್ನು ಜಿಲ್ಲಾಡಳಿತ ಕಡ್ಡಾಯಗೊಳಿಸಿತ್ತು. ಈ ನಿಯಮ ಪಾಲಿಸಲು ಜೂನ್ 1ರವರೆಗೆ ಗಡುವು ನೀಡಲಾಗಿತ್ತು. ಆದರೆ ಗಡುವು ಮುಗಿದು ತಿಂಗಳಿಗೂ ಹೆಚ್ಚು ಸಮಯ ಕಳೆದರೂ ಕೆಲವು ಬಸ್ಗಳು ನಿಯಮ ಪಾಲಿಸದೆ ಸಂಚರಿಸುತ್ತಿರುವುದು ಕಂಡುಬಂದ ಹಿನ್ನೆಲೆಯಲ್ಲಿ ನಗರ ಬಸ್ ನಿಲ್ದಾಣದಲ್ಲಿ ಪೊಲೀಸರು ವಿಶೇಷ ತಪಾಸಣೆ ನಡೆಸಿದರು. ಈ ವೇಳೆ ಫೋಲ್ಡಿಂಗ್ ಬಾಗಿಲಿಲ್ಲದೆ ಸಂಚರಿಸುತ್ತಿದ್ದ ಸುಮಾರು 15 ಖಾಸಗಿ ಬಸ್ಗಳ ವಿರುದ್ಧ ಮೋಟಾರ್ ವಾಹನ ಕಾಯ್ದೆಯಡಿ ದಂಡಾತ್ಮಕ ಕ್ರಮ ಕೈಗೊಳ್ಳಲಾಯಿತು. ಅಧಿಕಾರಿಗಳ ಪ್ರಕಾರ ಇಂದಿನ ದಂಡವನ್ನು ಕೊನೆಯ ಅವಕಾಶವೆಂದು ಪರಿಗಣಿಸಬೇಕು. ಇನ್ನು ಮುಂದೆ ನಿಯಮ ಉಲ್ಲಂಘಿಸುವ ಬಸ್ಗಳ ಫಿಟ್ನೆಸ್ ಪ್ರಮಾಣಪತ್ರ ರದ್ದುಪಡಿಸುವುದರ ಜೊತೆಗೆ ಬಸ್ಗಳನ್ನು ವಶಪಡಿಸಿಕೊಳ್ಳುವಂತಹ ಕಠಿಣ ಕ್ರಮಗಳನ್ನು ಕೈಗೊಳ್ಳಲಾಗುವುದು ಎಂದು ಎಚ್ಚರಿಕೆ ನೀಡಿದ್ದಾರೆ. ಪರ ಬಸ್ ನಾನು ಒಂಜಿ ವರ್ಷ ಇಪ್ಪುನ ಬಸ್ ಪೂರ ಡೋರ್ ಪಾಡ್ದು, ಅವು ಪಿಕಪ್ ಮಲ್ಪರೆ ಪೂರ ಆಪಿ ಒಪ್ಪಿನ ಸಮಸ್ಯೆ ಅತ್ತು. ಪಿಕಪ್ ಪೂರ ಮಲ್ತದ್ದು. ನಮ್ಮ ಆ ಸಿಟಿ ಬಸ್ ಒಂಜಿ ಅರ್ಧ ಕಿಲೋಮೀಟರ್ ಒಂಜಿನ ಕೈ ಪತ್ತುವೆ. ಅವು ಡೋರ್ ಗೆತ್ತದು, ಡೋರ್ ಪಾಡ್ದು ಪೂರ ಆಪಿ ಒಪ್ಪಿನ. ಎಕ್ಸ್ಪ್ರೆಸ್ ಸರ್ವಿಸ್ ಗಣ ಮಲ್ಲೇಜಿ ಒಂಜೊಂಜಿ ನಿಮಿಷ ನಮ್ಮ ಪೋಡಾಪು. ಜನಕ್ಕೆ ಸಟ್ಟ ಆಯ್ತು. ಮುಲ್ತ ಜನಕ್ಕೆ ಡೋರ್ ಏನಂದು ಗೊತ್ತಿ. ಮೂಲು ಫುಟ್ಬೋರ್ಡ್ ಮಿತ್ತಾರೆ ಆಪುಜಿ ಮಗಲಿ ಆಪಿನ ಊರ ಅಗಲ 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 ತನಕ ಅಗಲ ಎಂಚ ಮಂಟೆಲ್ಲ ಬರ್ಪುಂಡು ಅಂಚ ಅಗಲ ಮಲ್ಪೇರು. ಎಂಕಲೆಗ್ ಮುಲ್ಪ ಅವು ಸಮಸ್ಯೆ ಏನಂದು ಗೊತ್ತಾಗ್ಬಿಟ್ಟೆ. ಆ ವಾರ್ನ್ ಪಂಡ ವಾರ್ನ್ ಪನ್ಪೇರು, ಕೇಸ್ ಪಾಡ್ವೇರು. ಎಂಚ ಅಪ್ಪನ ಎಂಚ ಪೋಪಿನ ಅಂಕಲ್? ಆ ಕೀ ವಾರ್ನ್ ಮಾಡಿ ಯಾರ ಕೇನುಂಡ? ಆ ನಾಯಿ ಲಕ್ಕುಜ. ಅಗಲ ಪಾಡ್ದು ಏತು ಪೈಪೋಟಿ ಉಂಡು. ಹಾಂ, ಬಸ್ ಇತ್ತಿನ ದಾಂತಿನ ರೂಟ್ ಬಸ್ ಇಜ್ಜಿ. ಮಲ್ಪೆಗ್ 10 ಬಸ್ ಉಂಡು. ಆಯ್ತು ಕೂಡ ಮೊಗಲ ಐನ ಬಸ್ ಪಾಡ್ದೇರು. ಡಿ ಸಿ ಆಫೀಸಿಗೆ ಬಸ್ ಉಂಡು, ಟೈಮಿಗೆ ಪಾಡ್ದೇರು. ಟೈಮ್ ಅಂತ ಬಸ್ ಇಜ್ಜಿ. ಹಾಂ, ಬಸ್ ಇತ್ತಿನ ಟೈಮಿಗೆ ಬಸ್ ಪಾಡುವೇರು. ಇತ್ತ ಪನ್ಪಿನ, ಇತ್ತ ಪನ್ಪಿನ ಅಮೂಲ್ ಪಾಡೆ. ಅದು ಇಡೀ ನಮ್ಮ ಕಿನಿಮುಲ್ಕಿ ಓಲ್ ಬಸ್ ಉಂಟು? ಆ ರೂಟ್ ಬಸ್ ಉಂಟಾ? ಗೌರ್ಮೆಂಟ್ ಬಸ್ ತಗೊಂಡು ಪಾಡೋಡು. ಅಂಚಿನ ಬರಡು ಅವ್ಳು ಬಸ್ ಉಂಡೆ. ಪೂರ ಅಮೂಲ್ ಪಡೆ ಬರ್ಪಿನಿ, ಈ ಜನ ಅಂಚಿನ ಬರ್ಪಿನ ಅದ ಬಸ್ ಪಾಡೋಡು. ಮೂಲು ಇತ್ತಿನ ಬೈಕ್ ಮಾತ್ರ ಅಲ್ಲೇ ಅವ್ರು ಬಸ್ ಉಂಡು, ಹಿಂದೆ ಬಸ್ ಉಂಡು ಅನ್ಪೇರು. ಪೂರಾಗಲಿ ಬಸ್ ಪಾಡೋರು. ಹಾಂ, ಒಟ್ಟು ಇತ್ತಿನ ಐಟಮ್ ಮಾತ್ರ ಪಾಡು. ಗೌರ್ಮೆಂಟ್ ಬಸ್ ಕಲೆಕ್ಷನ್ ಉಂಟು. ಇದು ಅಲ್ಲೇ ಬಸ್ ಬಿಡ್ತೇರು. ಜನ ಜನ ಉಂತವೇರು, ಐತರ ಉಂತವೇರು. ಯಾಕೆ ಪ್ರೈವೇಟ್ ಬಸ್ ತಗೊಂಡು ಉಂತವನ? ಜನ ಜನರಲ್ಲ ರನ್ ಮಲ್ಪ ಜನ. ಹಾಂ, ಇವಾಗ